ಹಲೋ, ಎಂಚ ಮಾತೆರ್ಲ? ಬಯ್ಯ ಆಂಡ ಕಾಂಡೆ ಮುಟ್ಟ ಆಂಡಲ ಬ್ಯುಸಿ ಇಪ್ಪ ಬಯ್ಯ ಬೊಕ್ಕ ಬೋರ್ ಆಪಿನಿ. ಮಲ್ಲೆಜ್ಜಿ ಇನಿ ಯಾನ್ ನಿಕ್ಲೆಗ್ ದಾದನೋ ಸ್ಪೆಷಲ್ ತೋಜಾವೊಡುಂದುಲ್ಲೆ. ದಾದ ಆತ್ ಮಲ್ಲ ಸ್ಪೆಷಲ್ ದಾಲಜ್ಜಿ, ಎನ್ನ ಗಾರ್ಡನ್ ತೋಜಾವೆ ಯಾನ್. ಯಾನ್ ದಾದ ದಾದ ಮಂದೆ ಪಂದ್ ಫ್ಲವರ್ ವೆಜಿಟೇಬಲ್ಸ್ ಪೂರ ಚೂರು ಚೂರು ಮಂದ, ದಾದ ಆತಿಜಿ, ತೋಜಾವೆ ಯಾನ್ ಇನಿ ದಾದ ದಾದ ಉಂಡು ಪಂದ್. ತೂಲೆ, ಉಂತುಲೆ, ಜಾಜಿದ ದೈ ಪೂ ಬುಡ್ರೆ ಶುರು ಆತುಂಡು ಇತ್ತೆ. ತೂಲೆ, ಎಡ್ಡೆ ಪರಿಮಳ ಮಸ್ತ್ ಆಪುಂಡು ಆಂಡ. ತೂಲೆ, ಫ್ಲವರೇ ಫ್ಲವರ್, ಶೋಕ್ ಆಪುಂಡು. ಡೈಲಿ ಪೂ ಇಪ್ಪುಂಡ ದೇವೆರ್ಗ್ ದೀಯರೆಲ ಆಪುಂಡು. ಬೋಡಾಂಡ ಒಡೆಗಾಂಡ ಪೋಯೆರೆ ಇತ್ತುಂಡ ಕಟ್ಟುದು ಪಾಡೊಲಿ, ಪಾಡೊಂದು ಪೋವೊಲಿ. ಮಲ್ಲ ಇತ್ತುಂಡು, ಚೂರು ಟ್ರಿಮ್ ಮಂದ, ಕಟ್ ಮಂತ. ಬೊಕ್ಕ ಫೈನಲಿ ತುಳಸಿ ಉಂಡು, ಮೆಡಿಸಿನ್ಗ್ ಪೂರ ಹೆಲ್ಪ್ ಆಪುಂಡು. ಕರೋನ ಗಿರೋನದ ಟೈಮ್ಡ್ ಇಂದೆತ್ತನೆ ಕಷಾಯ ಮಂತ್ ಮಂತ್ ಪರ್ತೀನಿ. ಇತ್ತೆ ಎಲ್ಯ ಮಸ್ತ್ ಇತ್ತುಂಡು, ಪೂರ ಕ್ಲೀನಿಂಗ್ ಆಂಡ್. ಬೊಕ್ಕ ಉಂದು ಕೈಬೇವುದ ಮರ ಉಂಡು ಒಂಜಿ, ಅವುಲ ಎಡ್ಡೆ ಆಪುಂಡು ಮೆಡಿಸಿನ್ಗ್. ಬೊಕ್ಕ ಎನ್ನ ಫೇವ್ರೆಟ್ ಒಂಜಿ ದೈ ಉಂಡು, ತೂಲೆ, ಎನ್ನ ಅಲೋವೆರಾ ದೈ. ಅಯ್ಯೋ, ಉಂದೆನ್ ಯಾನ್ ಬ್ಯಾಂಗ್ಳೂರ್ಡ್ ಪತೊಂಬತ್ತೀನಿ ಎನ್ನ ಅಕ್ಕನ ಇಲ್ಲಡ್ದು. ಕಂತಿ ಬೊಕ್ಕ ಮಲ್ಲನೆ ಆವೊಂದಿಜ್ಜಾಂಡ್, ಟೆನ್ಷನ್ ಇತ್ತೆ. ತೂಲೆ ಅಲೋವೆರಾ ದೈ, ಏತ್ ಸಮಯ ಆದಿತ್ತುಂಡು ಬ್ಯಾಂಗ್ಳೂರ್ಡ್ ಯಾನ್ ಪತೊಂಬತ್ತೀನಿ, ದಾದಲ ಆವೊಂದಿಜ್ಜಾಂಡ್. ಇತ್ತೆ ಟಚ್ ವುಡ್ ಐಕ್ ಒಂಜಿ ಬೇಬಿ ಅಲೋವೆರಾ ಆವೊಂದುಂಡು. ತೂಲೆ, ವಾ ತೂಯಿನಕ್ಕನೆ ಏತ್ ಖುಷಿ ಆಂಡ್ ಪಂಡ ಅವು ಎಕ್ಸ್ಪ್ಲೈನ್ ಮನ್ಪೆರೆ ಆಪುಜಿ, ಆತ್ ಖುಷಿ ಆಂಡ್ ಎಂಕ್. ಯಾನೊಂದು ದಾದಪ್ಪ ಮಲ್ಲನೆ ಆಪುಜಿ, ಓಲ್ ದೀಪಿನಿ, ದಾದ ಮನ್ಪುನು ಎನ್ನೊಂದಿತ್ತೆ. ಇತ್ತೆ ಒಂಜಿ ಬೇಬಿ ಅಲೋವೆರಾ ಬತ್ತುದು ಆತ್ ಇತ್ತತ್ ಖುಷಿ, ಮಸ್ತ್ ಖುಷಿ ಆತಡ್. ಗಾರ್ಡನಿಂಗ್ ಪೂರ ಒನ್ ಟೈಪ್ ಹಾಬಿ ಇತ್ತುಂಡ ಎಡ್ಡೆ, ಟೈಮ್ ಪಾಸ್ಲ ಆಪುಂಡು, ಬೊಕ್ಕ ಮೈಂಡ್ ಫ್ರೆಶ್ ಆಪುಂಡು, ರಿಫ್ರೆಶ್ ಆಪುಂಡು, ಖುಷಿ ಆಪುಂಡು. ಎಂಕ್ಲು ಮಂತಿನ ದೈಟ್ ಒಂಜಿ ಒಂಜಿ ದಾದಾಂಡಲ ಪೂ ಆಂಡಲ, ಮಲ್ಲ ಪೂ ಆಪುಜಿ ಆಂಡಲ ನಮನೆ ಮಂತಿನ ಐಟೆ ನಮನ ಮಸ್ತ್ ಟೈಮ್ ಪೂರ ಸ್ಪೆಂಡ್ ಆಪುಂಡು, ಖುಷಿ ಆಪುಂಡು. ಪದ ಕೇಪುಳದ ದೈ ಉಂಡು, ತೂಲೆ, ಶೋಕುಂಡು. ಮಸ್ತ್ ಪೂ ಆವೊಂದಿತ್ತುಂಡು, ಇತ್ತೆ ದಾದ ಆತುಂಡು ಗೊತ್ತಾಯ್ಜಿ, ಬಟ್ ಆವೊಂದಿತ್ತುಂಡು. ಉಂದು ಪೂರ ಗಾರ್ಡನಿಂಗ್. ಒಂಚೂರು ಮೇಂಟೈನ್ ಮನ್ಪುನ ಕಮ್ಮಿ ಆತುಂಡು, ಅಂಚಾದ್ ಇಂಚ ಉಂಡು. ಉಂತುಲೆ, ನಮನ ಇಲ್ಲ ಎಡ್ಡೆ ಆಪುಂಡು. ಮಾರ್ನಿಂಗ್ ಕುಲ್ಲುಂಡ ಟೈಮ್ ಪಾಸ್ ಆಪುಂಡು. ಒನ್ ಟೈಪ್ ಕೇರಳದ ಶೇಪುಡು ಉಂಡು ಇಲ್ಲ, ಖುಷಿ ಆಪುಂಡು. ಮಸ್ತ್ ಜನ ಇತ್ತಿನ ಅದಗ, ಎಂಕಲ್ ಮೂಜೆ ಜನ ಇಪ್ಪುನು. ಎನಾಂಡ ಗೆಸ್ಟ್ ಪೂರ ಬತ್ತಿನದಾಗ ಫುಲ್ ಆಪುಂಡು ವರ ಇಲ್ಲ. ಫುಲ್ ಸೀನರಿ, ಕಾಂಡೆ ಲಕ್ಕಂಡ ಫುಲ್ ಸೀನರಿ ಸೀನರಿ. ಒಂಜಿ ಕಂಚಲ್ದ ತೋಜಾವೆ ಎಂಕಲೆಗ್. ಬಂಗಾಡ್ ಮಿತ್ತ್ ಬರೊಂದು ಉಂಡು ಇತ್ತೆ. ಮೈ ಸ್ವೀಟ್ ಕಂಚಲ್, ಕಂಚಲ್ ಇತ್ತಂಡ ಎಂಚಲ ಉನೊಲಿಗೆ ಒಂಜಿ ಗಾದೆ ಉಂಡು, ಅಂಚಾದ್ ಕಂಚಲ್ ಪಾಡ್ದ. ಕಂಚಲ್ದ ಮಸ್ತ್ ಐಟಮ್ ಮನ್ಪೆರೆ ಆಪುಂಡು, ಫ್ರೈ ಐತ ಸಾ ಸುಕ್ಕದ ಲೆಕ್ಕ ಮನ್ಪೆರ್. ಮಸ್ತ್ ಬೆಲ್ಲ ಪಾಡ್ದ್ ಮಂತುಂಡ ಗೊತ್ತಲ ಆಪುಜಿ ಕೈಪೆ ಇತ್ತಿನ. ಐತ ಫ್ರೈ ಪೂರ ಮಸ್ತ್ ಎಡ್ಡೆ ಆಪುಂಡು. ಯಾಪಾಂಡಲ ಒರ ರೆಸಿಪಿ ಪಾಡ್ವೆ, ಎಂಕ್ ಮಸ್ತ್ ಇಷ್ಟ. ತೂಲೆ, ಪೂ ಆತುಂಡು ಎಲ್ಲೆಲ್ಯ ತೂವೊಡು ನನ ಏತ್ ಮಲ್ಲ ಆಪುಂಡು, ದಾದ ಕತೆ. ಬೊಕ್ಕ ಪೂರ ಬಾರೆ ನಡ್ತೆ. ಉಂದು ಯಾನ್ಲ ಎನ್ನ ಪೋಕ್ರೆಲ ಸೇರ್ದ್ ನಡ್ತೀನಿ ಯಾನ್. ಎಲ್ಯ ಇತ್ತುಂಡು, ಇತ್ತೆ ಫುಲ್ ಮಲ್ಲ ಆತುಂಡು. ತೂಲೆ ಶೋಕತ ಒಂಚೂರು ಬಾರೆದ ಉಂಡು ಕೈಲಾತುಂಡು ಒಂಜಿ ರಡ್ಡ್ ಅತ್ ಮಲ್ಲ ಬೈದಿಜ್ಜಿ ಬುಡಕ್ ದಾಲ ಪಾಡ್ದಿಜ್ಜಿ ಕೋಲ್ತ್ ಮಲ್ಲ ಬರ್ಪುಂಡು. ಇಂದೆತ್ತಲ ಎಡ್ಡೆ ದಾದಾಂಡ ರೆಸಿಪಿ ಮನ್ಪೆರೆ ಆಪುಂಡು ಇಂದೆತ ಪೂಂಬೆದ ಪೂರ ಚಟ್ನಿ ಎಡ್ಡೆ ಆಪುಂಡು ಸುಕ್ಕದ ಲೆಕ ಮನ್ಪುಂಡು ನಲ್ಲ ಬಾರಿ ಲಾಯ್ಕ್ ಆಪುಂಡು ಎಡ್ಡೆ ಹೆಲ್ತ್ಗ್ಲ ಬಂಜಿಡ್ ಸ್ಟೋನ್ ದಾದಾಂಡಲ ಇತ್ತ್ಂಡ ಪೂರ ಪೋಪುಂಡು ಇಂದೆನ್ ಪೂರ ದಾದ ಕಜಿಪು ಪೂರ ತಿನೊಡ್ಗೆ ಎಡ್ಡೆ ಎಡ್ಡೆ ವರ್ಷಗೊರ ದಾದಾಂಡ ತಿನೊಂದಿಪ್ಪೊಡು ಅಂಚಿನ ಪೂರ ಹೆಲ್ತ್ಗ್ ಎಡ್ಡೆ ಆಪುಂಡು. ಎಂಕ್ ಇಷ್ಟ ನ್ಯಾಚುರಲ್ ಆದ್ ದಾದ ತಿಕ್ಕುಂಡು ಐತ ಐಟಮ್ ಪೂರ ಮಂತ್ ತಿನ್ರೆ ಕೆಮಿಕಲ್ ಡ್ದ್ ಡಾಕ್ಟರ್ ನಡೆ ಪೋದು ಟ್ಯಾಬ್ಲೆಟ್ ತಿನ್ಪಿನೆಡ್ದ್ ಇಂಚಿನ ದಾದಾಂಡ ಆಯುರ್ವೇದಿಕ್ ಪೂರ ಪಂಡ ಯಾನ್ ಫಸ್ಟ್ ಉಲ್ಲೆ ಎನ್ನ ಕಿವಿ ನೆಟ್ಟಗೆ ಆಪುಂಡು ಆಡೆಗೆ. ಉಂತುಲೆ ನಮನ ಇಲ್ಲದ ಎದುರು ಒಂಜಿ ಅರ್ತಿದ ಮರ ಉಂಡು ತೂಲೆ ಎಡ್ಡೆಗೆ ಇಲ್ಲದ ಎದುರು ಇತ್ತುಂಡ ಕಟ್ಪೆಡ ಬಲ್ಲಿಗೆ ಐಕೊಂಜಿ ಮೂಜಿ ಸುತ್ತು ಪಾಡ್ನ ಬಾರಿ ಎಡ್ಡೆಗೆ ಲಕ್ಷ್ಮೀ ದೇವೆರ್ ಪೂರ ವಾಸ ಆದಿಪ್ಪುವೆರ್ ಇಂದೆಟ್ ಅಂಚ ಇಲ್ಲದ ಎದುರೇ ಉಂಡು ತೂಲೆ ಕಾಯಿ ಏರಾಂಡ ತೂದಿಜ್ಜಾಂಡ ತೂಲೆ ನೆತ್ತ ಸಾರು ಮನ್ಪುವೆರ್ ಬಯ್ಯ ಪೊರ್ತು ಮಸ್ತ್ ಪಕ್ಕಿಲು ಬತ್ತ್ ಕುಲ್ಲುವ ಇಂದೆಟ್ ನೆತ್ತ ಕಾಯಿ ತಿನ್ರೆ ಬರ್ಪುಂಡು ಮಸ್ತ್ ದಾದಾದ ಪಕ್ಕಿ ವೆರೈಟಿ ವೆರೈಟಿ ಬರ್ಪುಂಡು ವೀಡಿಯೋ ಮಂತ್ ತೋಜಾವೊಲಿ ಎನ್ನುನು ಅವು ಅದಗ ಪೊಲ್ತು ಪೋಪುಂಡು ವೀಡಿಯೋ ಐಕ್ ಎಂಕಲೆ ನ್ಯಾಚುರಲ್ ಆದ್ ತೂವೊಂದು ಎಂಜಾಯ್ ಮನ್ಪುವ ತೂಲ ಶೋಕು ಇಪ್ಪುಂಡು ಐತ ಕಾಯಿ ಬೊಕೊಂಜಿ ಬೇಸೊಪ್ಪುದ ದೈ ಉಂಡು ಚಿನಿಲ್ ತೂಲೆ ಬಲ್ತ ದಾದಾದ ಬರ್ಪುಂಡು ಖುಷಿ ಆಪುಂಡು ಒಂಜಿ ಮರ ಇತ್ತ್ಂಡ ಎಂಕ್ಲೆ ಎಂಕ್ಲೆಗ್ ಮಾತ್ರ ಹೆಲ್ಪ್ ಆಪುಂಡು ಉಂದೆನ್ ನೈಟ್ ಏತ್ ಪಕ್ಕಿಲು ಅಕುಲು ಮೊಕುಲು ಬತ್ತುದು ಏತ್ ಜನಕ್ ಹೆಲ್ಪ್ ಲ ಆಪುಂಡು ಮರಕುಲೆಡ್ ತೂಲೆ ಉಂದು ಉಂದೆತ್ತ ಕರಿಬೇವು ಚೂರು ಹಾಳಾತುಂಡು ಇತ್ತೆ ಚೂರು ಚಿಗುರೆರೆ ಸುರು ಆತ ಎಡ್ಡೆ ಪಪ್ಪಾಯ ದೈ ಶೋಕಾತುಂಡು ಕಾಯಿ ಬುಡ್ರೆ ಸುರು ಆತಿಜಿ ಪೂ ಆಯೆರೆ ಸುರು ಆಂಡ್ ನಾವು ಹಗೂರಡ್ ಪಪ್ಪಾಯ ನಮ್ಮ ಮಗೆ ದೈ ತೂದು ಪನೊಂದಿತ್ತೆ ಹಾ ಉಂದು ಪೂರ ಈತ್ ಮಲ್ಲೆ ಆಂಡ್ ಯಾನ್ ಈತ್ ಉಲ್ಲೆ ನಲ್ಲಗೆ ಐಕ್ ಮಂಡೆ ಬೆಚ್ಚಿತ್ತೆ ಪೂರಲ ಆಯ್ಡ್ ಮಲ್ಲ ಮಲ್ಲ ಆವೊಂದುಂಡುಗೆ ಆಯೆ ಒಂಜಿ ಇತ್ತಿನೆಕ್ಕನೆ ಇಪ್ಪುವೆಗೆ ಜೈದೆ ಇತ್ತೆ ಇತ್ತುದುಂಡ ಇತ್ತೆ ಸುರು ಮಂತುದು ಕಿರ್ಚೆರೆ ಉಂತುಲೆ ನಮನ ಬದನೆ ಮಸ್ತ್ ಆತುಂಡು ಶೋಕುಡು ನನ ಯಾಪ ಕಾಯಿ ಬುಡ್ಪುನ ಗೊತ್ತಿಜ್ಜಿ ಶೋಕಾತುಂಡು ಬದನೆದ ಉಂದು ಮೋಸ್ಟ್ಲಿ ತುರೆತ ಇಪ್ಪೊಡು ತೂಲೆ ಕಾಯಿ ಪೂರ ಆತುಂಡು ಬಳ್ಳಿ ಪೂರ ಮೆಲ್ಲ ಮೆಲ್ಲ ಪೋವೊಂದುಂಡು ತೂಲೆ ಎಡ್ಡೆ ಆತುಂಡು ಕೆಮಿಕಲ್ ಇಜ್ಜಂದೆ ಮಂತಿನ ಅಂಚಾದ್ ಹೆಲ್ದಿ ಲ ಇಪ್ಪುಂಡು ಆರ್ಗ್ಯಾನಿಕ್ ಪ್ಯೂರ್ ಆರ್ಗ್ಯಾನಿಕ್ ನಮನ ಪೊಕ್ಕಡೆ ಕೆಮಿಕಲ್ ಪಾಡ್ದ್ ತಿನ್ಪಿನಿ ಐಟ್ ದಾದಲ ಇಪ್ಪುಜಿ ನಮನೆ ಮನ್ಪೊಡು ಇಲ್ಲಡ್ ಟೈಮ್ ಪಾಸ್ ಲ ಆಪುಂಡು ಫ್ರೆಶ್ ಲ ಆಪುಂಡು ಖುಷಿಲ ಆಪುಂಡು ಟೇಸ್ಟ್ ಲ ಜಾಸ್ತಿ ಇಪ್ಪುಂಡು. ಟೊಮೆಟೊಲ ಆತುಂಡು ದೈ ಯಾನ್ ಇಂಚನೆ ಟ್ರೈ ಮಂತಿನ ಒಂಜಿ ಟೊಮೆಟೊ ಇತ್ತುಂಡ ಐನ್ ಪಾಡ್ನಿ ಅವು ದೈ ಆತುಂಡು ತೂಲ ತೂವೊಡು ನನ ಏತ್ ಎಡ್ಡೆ ಟೊಮೆಟೊ ಆಪುಂಡು ತೂಯರ ಅತ ಎನ್ನ ತೋಟ ಪೂರ ಎಂಚ ಉಂಡಂದು ಮಲ್ಲೆಜ್ಜಿ ಆತುಂಡು ಚೂರು ಚೂರು ತೂವೊಡು ಇತ್ತೆ ದಾದ ಮನ್ಪುನು ಬಯ್ಯಗ್ ಪಂದ್ ಬರ್ಸ ಬರ್ಪಿನ ಲೆಕ ಉಂಡು ವೆದರ್ ಬರ್ಸ ಬರ್ಪುಂಡಾ ಅಂದ್ ತೂವೊಡು ಈ ಬರ್ಸಗ್ ಒಂಜಿ ಪೋಯೆರೆ ಒಂಜಿ ಮನಸ್ಸೇ ಇಜ್ಜ ಫೆಬ್ರವರಿ ಆಂಡ್ ಬರ್ಸನೇ ಬರ್ಸ ಕೂಲ್ ಆತುಂಡು ವೆದರ್ ಜೋರುಂಡು ಬರ್ಸ ಎಡ್ಡೆ ಸರ್ತಿ ಸಮ್ಮರ್ ಒಂಜಿ ಪಾಸ್ ಆದ್ ಪೋಪುಂಡಾ ಅಂದ್ ಎಡ್ಡೆ ಆಂಡತ ಸಮ್ಮರ್ ಇಜ್ಜಿ ಡೈರೆಕ್ಟ್ ರೈನಿ ಸೀಸನ್ ಬರ್ಸ ಅಂತೂ ಈ ಸರ್ತಿ ಜೋರುಡೆ ಉಂಡಾ ಅಂದ್ ಬರ್ಸದಪಗದ ಸೀನರಿ ತೂಯೆರೆ ಮಾತ್ರ ಬಾರಿ ಶೋಕು ಆಪಿನಿ ಎಂಕ್ ತೂಲೆ ಒಂಥರ ಕ್ಲೌಡಿ ವೆದರ್. ತೂಲೆ. ಐಟ್ ಒಂಚೂರು ಬಜ್ಜೈ ಆತುಂಡು ಉಂದುವೇ ಒಂಜಿ ಮರಟ್ ಇತ್ ಬಜ್ಜೈ ಬೊಕ ಒಯಿಟ್ಲ ಇಜ್ಜಿ ತೂಲ. ಬಜ್ಜೈಯೇ ಬಜ್ಜೈ ಅವ್ವೆ ಒಂಜಿ ಮರ ನೆಟ್ ಇಜ್ಜಿ. ಆಂಡ್ ಇನಿದ ಬ್ಲಾಗ್ ಮುಗಿಪಾಗ ಪಂದ್ ಆಂಡ್ ಎನ್ನ ತೋಟ ಪೂರ ತೂಯೆರತೆ ತೂಕ ನನ ಐಟ್ ಪೂರ ಆಪುಂಡಂತ ವೆಜಿಟೇಬಲ್ ಅಂಚ ಪೂರ ಆನಗ ನನೊಂಜಿ ಬ್ಲಾಗ್ ಪನ್ಪೆ ಏತ್ ಎಡ್ಡೆ ಆಂಡ್ ದಾದ ಆಂಡ್ ಎಂಚ ಪೂರ ಮನ್ಪೊಲಿ ಆರ್ಗ್ಯಾನಿಕ್ ಆದ್ ಪಂದ್ ಪನ್ಪೆ. ಓಕೆ, ಬಾಯ್.